ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚೆಲ್ಲರ್ ಮಾಡ್ತಿರಲ್ಲ ಸೌಕೆಲ್ಲ ನಾನು ಏನಂದಿಲ್ಲ ಏರ್ಪರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ. ಬೇಗ ಸಬ್ಸ್ಕ್ರೈಬ್ ಮಾಡ್ತಲೇ, ಲೈಕ್ ಮಾಡ್ತಲೇ, ಶೇರ್ ಮಾಡ್ತಲೇ. ಇನ್ನೊಂದು ಬರ್ಸ ಕಮ್ಮಿ ಉಂಡು ಇಂಕ್ಲೇನ ಮಧ್ಯಾಹ್ನದ ಅಡಿಗೆ ಒಂದು ಉಂಡು. ನೀ ರಂಜಾನ ಸ್ಪೆಷಲ್ಗೆ ಕಡಲೆ ಮನೋಲಿ ಅಂಚೆ ಇಂಕ್ಲೆ ತುಜಪ್ಪಗ ಬಂದ ಅನ್ನ ಸ್ಪೆಷಲ್ ಅಡಿಗೆನು ರೆಡಿ ಮಾಡ್ತಂದು ಉಳ್ಳೋದು ಲೈ ಪೂರ ಈನ ಮಲ್ತಿದ್ದಲು ತುಜಪ್ಪವೆ ಸಾಮಾನು ಕೊಟ್ಟು ದೀಪೋಲ್ ಮೂಲು ಒಂದು ಕಡೆ ಮುಂಚಿ ಪೋತು ದೀಪ ಸ್ಪೆಷಲ್ ಅಡಿಗೆ ಐಕೆ ನಾನು ವೀಡಿಯೋ ಮಾಡ್ತದೆ ಅಂದ ಐಕೆ ಮಾಡ್ತಾ ಒಂದಿಲ್ಲ ವೀಡಿಯೋ ಇದು ತಾರ ಇಟ್ಟಿರಿ ಒಂದಿಲ್ಲಲು ತೂಕ ನಾನು ರೆಡಿ ಮಾಡ್ಕೊನಾಗೆ ಅನ್ನಿಕ್ಲೆ ನಾನು ತಜಪವೆ ಎಂಚ ರೆಡಿ ಮಾಡ್ಕೋಲು ಪಂದೆ ಜಿಯಾನನ್ನು ತಜಪವೆ ಏನ ಮಾಡ್ತೊಂದಿಲ್ಲ ಏನು ಇಂಕ್ಲೇನ ಇಲ್ಲಡು ಜಾತ್ರೆ ದೀವಲಿ ಜಾತ್ರೆ ಬಂಡ ಸಂತೆ ದೀವಲಿ ಆತ್ ರಾಶಿ ವಾಡೊಂದು ಕುಲ್ದೆ ಗೊಬ್ಬುನ ಚೇರ್ಡ್ ಬೆಂಚಿಡ್ ಪಂದು ಇಡೀ ಇಲ್ಲಡ ಆಯನ ಗೊಬ್ಬುನೇ ನನಲ ಒಂಜಿ ರಾಶಿ ಉಂಡು ಅವು ಕೊಟ್ಟೆ ಆಡ್ದಿತ್ತಂಡು ಪೂರ ಪೋತುನ ಪೂರ ಪಂದು ಒಂದು ಪೂರ ಒರ ಉಲಾಯಿ ಕೊನೊಪ್ಪುನು ಒರ ಪಿದಾಯಿ ಕೊನೊಪ್ಪುನು ಅತ್ತೆ ಜಿಯಾನ ಹಾಗೆ ಒರ ತೊಟ್ಟೆ ಜಿಂಜವನ ಹಿಡ್ದ ಕೈ ಹಿಡ್ದೆತ್ತು ಪೂರ ಇಲ್ಲಿ ಹಿಡ್ದೊರ್ಪುನು ತಾರೆ ಮಲ್ತಂಡಲ್ಲ ಯಾವ ಜಿಯಾನ ಹಿಡ್ದಾತ್ರ ಆಯನ ಗೊಬ್ಬುನ ಎಲ್ಲ ಇಲ್ಲ ಉಲಾಯಿ ಪಿದಾಯಿ ಕೊನೋದು ದೀಪೆ ಎಂಕು ತೊಟ್ಟೆ ಜಿಂಜ ದೀಪುನು ಆ ಕೂಡ ಕೊನಪ್ಪುನು ದೊರ್ಪುನು ಈಕ ಬುರ್ದು ಇತ್ತೆ ಗೊಬ್ಬು ಒಂದು ಕುಲ್ಲು ನಿನ್ನ ಗೊಬ್ಬುದಾಯ ಬೊಕ್ಕ ಜಿಂಜ ದೀಲ ಪಂದು ಮನಸಂಡ ಆಯ್ನ ಜಿಂಜ ಇದು ನೆಂಕುಲೆ ಜಿಂಜ ಅವಡಂಚ ಬಲಿ ನನ್ನ ಚೂರು ಬೊಕ್ಕ ತಿಕ್ವೇನು ಆ ರಮ್ಯನ ಅಡಿಗೆ ಆನಾಗ ಅಮ್ಮ ಏನ ಬರ್ಪುನಿ ಆ ನಮ್ಮೊಂಡು ಪಿದಾಯ ಉಂತದ್ದು ಅಮ್ಮ ನೀರು ಬರ್ಪುನಿಗೆ ಬಾರಿ ಉಲ್ಲಾಸ ನೀರು ಪರೊಂದುಲ್ಲೇರು ಐಕೆ ಆಮೆಲ್ಲ ಅಮ್ಮ ಪಿದಾಯ ಉಂಟು ಒಂದು 6 ಮೂಡ್ ನೀರು ಪರೊಂದುಲ್ಲೇರು ಐಕೆ ಆಮೆಲ್ಲ ವಿಡಿಯೋ ಮಾಡ್ತೀನಿ ಇನ್ನು ಆತು ರುಚಿ ಇತ್ತು ನಮ್ಮ ಪಿದಾಯ ಕೊನೋದು ಬರ್ಪುನ ಆತು ನೀರು ಅಂಚ ಜಿ ಅನ್ನ ಪಪ್ಪ ನಾನು ಲಕ್ಕೊಡ್ಲಕ್ಕದಿ ಜೀರಾರು ಲೇಟ್ ಆಗೋಣ ಲಕ್ಕನಾಗ ಊರುಡ ಅಂತು ಇಂಚ ಇಂಕು ಲಕ್ಕದ್ದು ಮಧ್ಯಾಹ್ನದ ಅಡಿಗೆಗೆ ತಯಾರು ಮಾಡ್ತೊಂದಿಲ್ಲ ಮಿಂಚ ಅಂಚ ಪೂರ ಇಂಕ್ಲಿನ ಕತೆ ರಮ್ಯ ದಾದ ಮಾಡ್ತೊಂದಿಲ್ಲ ಅಲ್ಲಿ ಕಂಡ ತಾರಾಯ ಪೊತ್ತೊಂದು ದಾದ ಸ್ಪೆಷಲ್ ನಿನ್ನೇನಿ ಕಡ್ಲೆ ಮನೇಲಿ ಎಂಕುಲ ಕಿಚನ್ ಗೋಡೆ ಕಪ್ಪು ಒಂದು ಪನೊಡ್ತಿ ದಾದ ಪಂಡಡೆ ಕಪ್ಪು ಪೈಂಟ್ ಕೊಡ್ತಾನೆ ಎಂಕುಲು ದಿಕ್ಕೇಲು ಸೂ ಮಾಡ್ತಾರೆ ಎಂಕುಲು ದಾದ ನುಪ್ಪು ಕೂಡ ಎಂಕುಲು ದಿಕ್ಕೇಳ ಅನ್ಪನು ಕಶ್ಪು ಮಾತ್ರ ಎಂಕುಲು ಕಶ್ಪುಲ ಚಾಲ ಗ್ಯಾಸ್ ಹಿಡ್ ಮಲ್ಪನು ಅವ್ಳು ಈ ಸರ್ತಿ ಗ್ಯಾಸ್ ಚೇಂಜ್ ಮಾಡ್ತಾ ಒಂಜಿ ಮಾರೋನ್ ಬರ್ತಾರೆ ಏಪಲ ಹಿಂದೆ ತೊಂದ್ರವಲ್ಲಿ ಎಂಕುಲು ಒಂದೇ ತೊಂದು ಮಂಗೆ ಆತ ಐಕೆ ಅನಿಕ್ಲೆಗಲ ಪನ್ನಿ ಇಲ್ಲದ ಬರಿಕೆ ಎಲ್ಲ ಮಾರೋನ್ ಬರ್ಪುನಕ್ಲಿ ಇತ್ತನ್ನ ನಂಗೆ ಜೊತೆ ನೋಡ್ಚಿ ಆಕಲು ಪನ್ಪೇರು 3 ವರ್ಷ ಬರ್ಪುನು 4 ವರ್ಷ ಬರ್ಪುನು ಒಂದು ಎಂಕುಲ ಐತ ಮಿತ್ತದ ಗ್ಲಾಸ್ ಬಾರಿ ಕೊರ್ಲು ತೋಜಿನ ಪಂದು ಎಂಕುಲು 3,000 ರೂಪಾಯಿ ಕೊಡ್ತದೆ ತೊಂದನು 1 ವರ್ಷ ಬರ್ತದ ನಡು ತೊರೈಟ್ ಸೂಪ್ ಹತ್ತದ ಇತ್ತನಿಗೆ ಅಮ್ಮ ಒತ್ತಿ ಎಪ್ಪುನಾಗ ಅಂಚ ಬೊಚ್ಚಿ ರಗಾಲೆನೆ ಬೊಚ್ಚಿ ಅವಳು ಹಾಲ ಒಂದಿತ್ತು ಒಂತ ಸಮಯ ಎಡ್ಡೆ ಪೊತ್ತುಂಡು ಬೊಕ್ಕ ಒಡೆಗೆ ಸ್ಲೋ ಆಳ್ಕೊಂಡು ಕೊತ್ತುಜಿ ಆಯ್ಕೆ ಎಲ್ಲ ಮಾರೋ ಬರ್ತನಾಕ್ಲೆಡ ದೆತ್ತ ನೋಡ್ಚಿ ಅಂಗಡಿ ಪೋತದೆ ತೊಂಡಂಡು ಎಟ್ಲೀಸ್ಟ್ ನಿಕ್ಲಿಗೆ ಎಕ್ಸ್ಚೇಂಜ್ ಮಾಡ್ಕೊಂಡು ಅಂಡಲ್ಲಿ ತಿಕ್ಕು ಆಫರ್ ಐಕೆ ಪನ್ನಿ ನಿಕ್ಲೆಗೆ ಅಂಚ ಅದು ಎಂಕ್ಲೇನ ಕಿಚನ್ ಒಂಜಿ ಕಪ್ಪು ತೆಪ್ಪು ನೇಪಲ ಐ ಕಡೆಗೆ ಪೊಪ್ಪ ಕಪ್ಪು ಪೈಂಟ್ ಕೊತ್ತುನು ಉಲಾಯಿ ಸೂಮಲ್ ಪುಂಡಂಚೆನತ್ತೆ ಪುಗೆಕ್ ಪೂರ ಕಪ್ಪೆ ಆಪುನು ಅಂಚ ಐನು ಗ್ಯಾಸ್ ಒಂಜಿ ಪೊರ್ಲು ತುವರಪೋದು ಗ್ಯಾಸ್ ಹಾಲಾದ್ ಪೋಂಡು ಇತ್ತ ಪರತ್ತನ ದೀತ ನಿಂತು ಅಂಚ ರಮ್ಯ ತಾರಾಯ ಪೊತ್ತೊಂದು ಉಲ್ಲೋಲು ನಾನು ಅಂಚೂರು ಬೊಕ್ಕ ತಿಕ್ವೆ ಪೂರ ಕೆಲಸ ಆಪುಂಡತ್ತೆ ರೆಡಿ ಮಾಡಿ ತಿಕ್ಕೊಕ್ಕೆ ಅನ್ಕ್ಲೆ ತಿಕ್ವೆ ಇತ್ತ ಕುಕ್ಕರ್ಡ್ ರಮ್ಯ ಕಡ್ಲೆ ಬೇಯರದಿ ಒಂದು ಉಲ್ಲೋಲು ಕಡ್ಲೆ ಪಾಡೊಂದು ಉಲ್ಲೋಲು ದೆಕ್ಕದು ಸಾಮಾನ ಕಡೆಯೋಡು ತಾರಾಯಿ ಪೋತು ದೀತೋಳು ಮೂಲು ನನ್ನ ಕಡ್ಲೆ ಬೇಯ್ತಿ ಬೊಕ್ಕ ಅಂತ ಜೊಪ್ಪವನಿಗ್ಲಿ ಜಿಲ ಪುಲ್ಲಿಲ ಮೂಲು ಮನೋಲಿ ಮೂರು ಒಂದು ಇಲ್ಲೇರು ಪುಲ್ಲಿ ಚಾ ಆತು ತಿಂಡಿ ತಿನ್ಪೋನು ನೀರ್ಲ ತಿಂಡಿಲ ಅಮ್ಮ ಮನೋಲಿ ಮೂರು ಒಂದು ಇಲ್ಲೇರು ಕಡ್ಲೆ ಮನೋಲಿಗೆ ಇಂಚ ಮೂರು ನೋಡು ಪಂಡಿಡ್ಡೆ ಹಾಕೊಂಡು ಕಡ್ಲೆ ಮನೋಲಿಗೆ ಪಂದು ಈತು ಸಾಮಾನು ಪೂರ ರೆಡಿ ಆಡು ಒಂದು ಕಡೆಯವರ
ಮನೋಲಿಲ್ಲ ಮೂಡು ದೀಂಡು ಒಂದೇನವರ ಸಣ್ಣ ಮಲ್ತಿ ಬೊಕ್ಕ ತಿಕ್ಕುವೆ ನಾನು ಜೋರು ವರ್ಷ ಶುರು ಮಾಡಿಸ್ತೆ ಈತ ಸಣ್ಣ ಅವಡು ಕಡಲೆ ಮನೆಯಲ್ಲಿ ಇವಳು ಬೇಪ ದೀವಲ್ ರಮ್ಯ ನನ್ನ ಇನ್ನು ಒಗಾರ್ನೆ ದೀಪನು ತೊಜಪ್ಪವೇನೆ ಎಂಚ ಮಲ್ಪನು ಬಂದು ಇನ್ನು ರಮ್ಯನ ಸ್ಟೈಲ್ ಎಣ್ಣೆ ಪಾಡ್ತು ದಾಸಿಮಿ ಪಾಡಿಯೋಳು ಪಟ ಪಟ ಪುಡ ಒಂದು ಉಂಡಿತ್ತೆ ನೀರಿಗೆ ಪಾಡ್ದು ಅವಂತೆ ಕೆಂಪಾನೇಟ ಫ್ರೈ ಮಾಡ್ಕೊಳ್ಳಿ ನನ್ನ ರಮ್ಯನ ಅಡಿಗೆದ ಚಾನಲ್ ಉಂಡು ಮಲ್ಪರ ನನ್ನ ಈ ವರ್ಷ ಮಲ್ಪಯಲು ಅದು ಫ್ರೈ ಆಡಿತ್ತೆ ಕಡಿಪತ್ತ ಪಾಡ ಬೇವರ ಪಾಡೊಂದುಂಡು ಅರೆಪ್ಪು ಪಾಡಿಯೋಲಿತ್ತು ನಮ್ಮ ಕಡೆ ದೀದಿರ್ತದೆ ಅವು ಅರೆಪ್ಪು ಪಾಡಿಯೋಲು ಏನಿ ಮನೋಲಿದ ಸುಕ್ಕ ಮಲ್ಪಾರೆ ಎಂಕ್ಲೇಗ ಉಪ್ಪು ಅಮ್ಮ ಅರೆಪ್ಪುಗೆ ಪಾಡಿಯರಿಗೆ ಕಡೆನಾಗ ಈ ಜಿಂಡ ಬೊಕ್ಕಲ ಪಾಡೋಲ್ಲ ಎಂಚ ತಲೆಜ್ಜಿ ಅಮ್ಮ ಪಾಡ್ದಾಂಡು ಉಪ್ಪು ನಾನು ಒಂದು ಕೊದ್ದಿ ಬೊಕ್ಕ ತಿಕ್ಕುವೆ ನನಗೆ ಅರೆಪ್ಪು ಇದು ಎಡ್ಡೆಡು ಕೊದ್ದಿಂಡು ಕೊದ್ದಿ ಬತ್ತುಂಡು ಅರೆಪ್ಪುಲ ದಯಪಂಡ ಅರೆಪ್ಪು ನಮಕ್ ಸರಿ ಕೊದ್ದಿಯೋಡು ಜಿಂಡ ಕಡಲೆ ಮನೇಲಿ ಹಾಳಾಪುಂಡತೆ ಐಕೋಸ್ಕರ ಬೊಕ್ಕ ನಮಕದಲ್ಲ ಕೊತ್ಪಾರ ಪತ್ತಾರಂದ ಆಪುಜಿ ಖಾಲಿ ಬೆಚ್ಚ ಮಲ್ಪೋಲಿ ಇತ್ತ ಕಡಲೆ ಎಲ್ಲ ಮನೋಲಿ ಇಲ್ಲ ಮಿಕ್ಸ್ ಮಲ್ತೊಂದುಂಡು ಅರೆಪ್ಪುಗು ಕೊದ್ದಿನ ಅರೆಪ್ಪುಗು ಎಡ್ಡೆ ನಮ್ಮ ಮಿಕ್ಸ್ ಮಲ್ಪೋಡೈನು ಪೂರ ಇಕ್ಲ ಅರೆಪ್ಪು ಹೋಯ್ತು ನೋಡತ್ತೆ ಐಕೋಸ್ಕರ ಒಂದು ಅಮ್ಮ ವೀಡಿಯೋ ಮಲ್ತದನು ಏನಂಚೂರು ಬಿಸಿ ಆಯ ಪಿದಾಯ ಬತ್ತೆ ಅಂಚದು ಅಮ್ಮ ವೀಡಿಯೋ ಮಲ್ತನ ಅಂಚ ಏನಿತ ವಾಯ್ಸ್ ಅವ್ರ ಕೊರೊಂದು ಲೈಕ್ ಐದು ಬೊಕ್ಕ ಒಂಚೂರು ಕೊದ್ದಿ ಆಡ ಅರೆಪ್ಪು ದೊಟ್ಟೋಡು ಕಡಲೆ ಮನೋಲಿ ಪಂಡ ಉಪ್ಪು ಖಾರ ಪೂರ ಹೋಯ್ತು ನೋಡತ್ತೆ ಐಕೋಸ್ಕರ ಅವರಡ್ಡು ಅರೆಪ್ಪು ದೊಟ್ಟುಡೆ ಕೊದ್ದಿಂದ ಶೋಕ್ ಹಾಪುಂಡು ಇತ್ತ ಕಡಲೆ ಮನೋಲಿ ರೆಡಿ ಆಂಡ್ ನಾನು ಅಲ್ಲ ಬಾವಾಗ ಕೊರ್ಕನಮ್ಮ ಟೇಸ್ಟ್ ಅಂತೂ ಮಸ್ತ್ ಶೋಕ ಆತುಂಡು ಕಡಲೆ ಮನೋಲಿದ ತೂವರ್ಲ ಶೋಕ್ ತೋಜುಂಡತೆ ನಿಕ್ಲೆ ಪೂರ ಮನೋಲಿದ ಸುಕ್ಕ ಶೋಕ ಆತನಿಗೆ ಅಲ್ಲ ಬಾವೆ ಬಂಡೇರು ಪುಗಾರಿ ಏರಲೇನು ಬೊಕ್ಕ ಆರ್ ವೀಡಿಯೋ ಬರ್ಪುಜಿರತ್ತೆ ಐಕೋಸ್ಕರ ಏನ್ ಪನೊಂದುಲ್ಲೆ ಅಮ್ಮ ಬೀಡಿ ಕಟ್ಟೊಂದುಲ್ಲೇರು ರಮ್ಯ ಓಲ್ ಕುಲೋ ಒಂದೋಲು ಎಂಕಲ್ನ ಮುರಂದ ಟೇಬಲ್ ಚೇರ್ ನಾನೆಲ್ಲ ಕೊನೊತ್ತಿಜೇರು ಬಾಡಿಗೆ ಕನದನ ಅವು ಎಂಕಲ್ನಾಗ ಬರಿತಾ ಇಲ್ಲ ದಾರೆ ಮಾಮ ಕೊಡ್ತು ನಂಚಾದು ಅವ ಆರ್ನಾನೆ ಐಕೋಸ್ಕರ ನಾನೆಲ್ಲ ಕೊನೊತ್ತಿಜೇರು ಇತ್ತ ಟೇಬಲ್ಡ್ ಚೇರ್ಡ್ ಕುಂಟಾಜಿರು ದೀತ ಬರ್ಸ ಪಿದೆ ಆಜಿರು ರಾಪುಜಿ ಈಗಿನ ಬರ್ಸ ಬಂಡ ಬರ್ಸ ಇನ್ನು ಟರ್ಪಾಲೊಂಜಿತ್ತು ನೆಟ ಕುಲ್ಲಾರ ಆತನ ಇಜ್ಜಿನ ಕುಲ್ಲು ಲೆಕ್ಕ ಇತ್ತಿಜ್ಜಿ ಜಿಯಾನೋ ಓಲ್ ಕುಲ್ದು ಮೊಬೈಲ್ ತುಪ್ಪೇರ್ನಲ್ಲ ರಗಲೆ ಬುರ್ಚಿ ಬಂದು ಚಪುರ ಕತೆ ನಿಖಿಲ್ ನಲ್ಪೆಲ್ಲ ಬರ್ಸ ಉಂಡ ಕಲ್ಲೆ ಎಂಕ್ಲಿಗೆ ನಲ್ಪ ಅಂತೂ ಬರೊಂದುಂಡಿತ್ತೆ
ಫ್ರೆಂಡ್ಸ್ ಇಂಥ ವೀಡಿಯೋನು ಇನ್ನಿತ ಎಲ್ಲ ವೀಡಿಯೋನ ಇಡೆಗೆ ಏನು ಮಲ್ಪೆ ನೆಕ್ಸ್ಟ್ ವೀಡಿಯೋ ನನ್ನ ತಿಕ್ಕುವೆ ಒಂಜಿ ವೇಳೆ ವೀಡಿಯೋ ಇಷ್ಟ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪೆ ನೆಕ್ಸ್ಟ್ ವೀಡಿಯೋ ನಮ್ಮ ತಿಕ್ಕ ಆತ್ನೆ ಇಟ್ಟೋಗು ಬಾಯ್.